ಫಂಕ್ಷನ್ ಪೋಯರ್ಲ ಉಂಡು ಎಂಕ್ಲೆಗ್ ಎಂಕ್ಲ ರಿಲೇಷನ್ ದಾನೆ ನಾ. Good morning. Ring and exchange, ring exchange ಮಂತ್ ಕುಲ್ಲುದು ಪಾತೆರ್ದು ಪೋಪುನೆಡೆಗ್ ಪಿರ. ಕೇಕ್ ಕಟ್ಟಿಂಗ್ ನಾನು ತೂತೆ. Hi guys, good morning, welcome back to my YouTube channel. ಯಾನಿತ್ತೆ ನಮ್ಮನೆ ತುಂಬ ನಿಕ್ಲೆ ಗೊತ್ತಾವು ಎನ್ಮ ಗಂಟೆ ಆ್ಯಂಡ್ ಯಾನಿತ್ತೆ ಲಕ್ಕಿನಿ ಆತ್ರಿನಿ. ಸಂಡೆ ಆಯ್ತಾ? ಸಂಡೆ ಜೆತ್ತಿನಿ ಏಪಲ ಬೇಗ ಲಕ್ಕುಂಡ ಇನಿ ಒಂಜಿ ದಿನ ಲೇಟ್ ಲಕ್ಕುದ ಅಂತ ಲಕ್ಕಿನಿ ಆತ್ರಿ. ಇನಿ ಒಂಜಿ ಫಂಕ್ಷನ್ ಪೋಯರ್ಲ ಉಂಡು ಎಂಕ್ಲೆಗ್. ಎಂಕ್ಲ ರಿಲೇಷನ್ ದಾನೆ ನಾ ದೊಡ್ಡಪ್ಪನ ಮಗಲೆಗ್ ಎಂಗೇಜ್ಮೆಂಟ್, ಅಂಚ ಅಡೆಗ್ ಪೋಯರ್ ಉಂಡು. ಅಂಚ ಇತ್ತೆ ಚೂರು ಬೇಗನೆ ಲಕ್ಕೊಡಿತ್ತು ನೀನು ಇಲ್ಲದ ಬೇಲೆ ಮತ್ತು ಆವಡತ. ಅಂಚ ನನ್ನ ಚೂರು ಬೇಲೆ ಉಂಡು, ಅಡಿತದ್ದು ಒಚ್ಚೋಡು ನೆಲ ಮಾತ ಬೊಕ್ಕ ಜಾಲ್ ಮಾತ ಅಡಿಪೆರುಂಡು. ಚೂರು ಲೇಟ್ ಆಂಡ್ ಲಕ್ಕನಾಗ. ನನ ಇನ್ ಮಂತದ್ದು ಬೊಕ್ಕ ಪಿದಡರುಂಡು. ಪಿದ ಅವು ಮೂಲೆ ಒಂತೆ ಎಂಕ್ಲೆಗ್ ರಿಕ್ಷಾಡ್ ಪೋನಾಂಡ್, ಮಸ್ತ್ ದಾಲ ದೂರ ಇಜ್ಜಿ. ಅಂಚ ಪೋವೊಡು, ಅಡೆಗ್ ಪೋಯರುಂಡು. ಎಂಕಲ್ನ ರಿಲೇಷನ್ದನೆ ಒಂಜಿ ಬೊಜ್ಜಲ ಉಂಡು ಇನಿ. ಅಂಚ ಒಯ್ಕ್ ಪೋಪುನಿಂದ್ ಗೊತ್ತಾವೊಂದಿಜ್ಜಿ. ರಡ್ಲ ಒಂಜೇ ದಿನ ಅದು ಚೂರು ಬಂಗಾಂಡ್, ಒಯ್ಕ್ ಪೋಪುನಿಂದ್ ಗೊತ್ತಾವೊಂದಿಜ್ಜಿ. ದೊಡ್ಡಪ್ಪನ ಮಗಲು ಪಂಡ ಎಂಚ ರಿಲೇಷನ್ ಬುರುಂಡು ಪಂಡ ಎನ್ನ ಅಪ್ಪನ ಅಪ್ಪನ ದೊಡ್ಡಮ್ಮನ ಮಗನ ಮಗಲ್. ಅಂಚ ಎಂಕ್ ದೊಡ್ಡಮ್ಮನ ಮಗಲ್, ದೊಡ್ಡಪ್ಪನ ಮಗಲ್ ಆಪುಂಡು. ಮಸ್ತ್ ಟೈಮ್ಲ ಆದಿತ್ತುಂಡು, ಮಸ್ತ್ ದಿನ ಆಂಡ್ ಯಾನ್ ಅಂಚ ಫಂಕ್ಷನ್ ಪೋಂದೆ ಒಯ್ಕಲ. ಸಂಡೆ ಆಯ್ನ ಪೋಯರೆ ತಿಕ್ಕುಂಡು. ಅಂಚ ಇನಿ ಪೋಂದುಲ್ಲ. ಅಮ್ಮಲ ಯಾನ್ಲ ಬೊಕ್ಕ ಮೆಗ್ದಿಗ್ ಬೇಲೆ ಉಂಡು ಮಧ್ಯಾಹ್ನ ಮುಟ್ಟ. ಬೊಕ್ಕ ಅಣ್ಣೆ ಬರ್ಪೇನ ಗೊತ್ತುಜ್ಜಿ, ಬರುವೆ. ಅಂಚ ಪೋಪುಂಡು. ಬೊಕ್ಕ ಎನ್ನ ಮಾಮಿನಕ್ಲು ಮಾತ ಬರ್ಪೇರು, ಕಸಿನ್ ಮಾತ ಬರ್ಪಲ್ಗೆ, ಅಕ್ಲೆಗ್ಲ ಪಂತೇರು. ಅಂಚ ಯಾನ್ ಆನಿ ಪಂದಿತ್ತೆ ನಿಕ್ಲೆಗ್, 1K subscriber ಆನಗ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತುದು ಎನ್ನ ಕಸಿನ್ ಒರಿ ಉಲ್ಲೆ ಸಚ್ಚು ಪಂದ್. ಆಯೆ ಮೂಲು ಇಪ್ಪುನಿತ್ತೆ, ದುಬೈಡ್ ಫಾರಿನ್ ಇಪ್ಪುನಿತ್ತೆ. ಅಂಚ ಆಯನ ಮೆಗ್ದಿಗೆ, ಆಯನ ಸ್ವಂತ ಮೆಗ್ದಿಗಿನಿ ಎಂಗೇಜ್ಮೆಂಟ್. ಅಂಚ ನೆಕ್ಸ್ಟ್ ನನ ಮಾರ್ಚ್ ಅತ್ತು ಏಪ್ರಿಲ್ ಇಡ್ಲ ಬೇರೆ ಬೇರೆ ಫಂಕ್ಷನ್ ಉಂಡು. ಇತ್ತೆ ಪನ್ಪುಜ ದಾದಾಂದ್, ಅಪಗನೆ ಯಾನ್ ಪನ್ಪೆ. ಎಂಕತ್ ಎಂಕ್ ದಾಲ ಮದಿಮೆ ಮತ್ತ ಇಜ್ಜಿ ನನಗೆ ಲಂಚ್ ಎಂಡೊಚಿ. ಒಂದು ಫಂಕ್ಷನ್ ಉಂಡು ನನ, ಅಪಗ ಮತ್ತ ಚೂರು ರೆಡಿ ಆವೊಡು. ಅವ್ಲ ಸಂಡೇನೆ ಬುರುಂಡು ಫಂಕ್ಷನ್ ಮತ್ತ. ಅಂಚ ಸಂಡೆ ಆಯ್ನ ಎಂಕ್ ಈಸಿ ಆಪುಂಡು ಪೋಯರೆ function. Good morning, good morning, hi, hello, good morning. ಮರ್ಲು ಸುರ ಆಯಿತು, ಮರ್ಲು ಸುರ ಆಯಿತು. ಕೂ ಮಂಪು, ಕೂ ಕೂ ಮಂಪುಲೆ ಕೂ ಕೂ. ಗೈಸ್, ಇತ್ತೆ ಎಂಕುಲು ಎಂಗೇಜ್ಮೆಂಟ್ ದಡೆ ಪೋಯರೆ ರೆಡಿ ಆತ. ಅಮ್ಮನಕುಲು ರಿಕ್ಷಾಡ್ ಬರ್ಪೆ ಬಂಡಿರಿ, ಅಲ್ಲ ಅಣ್ಣೆಲ ಸ್ಕೂಟಿಡ್ ಪೋಂದುಲ್ಲ. ಎಂಕುಲು ಅಲ್ಪ ಒಂತೆ ದೂರ ಪೋಯರೆ ಇಪ್ಪುನೆ ಅತ್ತೆ, ಮಸ್ತ್ ದಾಲ ದೂರ ಇಜ್ಜಿ. ಅಂಚ ಅಣ್ಣಲ ಎಲ್ಲ ಸ್ಕೂಟಿಡ್ ಪೋಂದುಲ್ಲ, ಅಕ್ಲು ಪಿರವುಡು ರಿಕ್ಷಾಡ್ ಬರೋಂದುಲ್ಲೆರ್. ಇತ್ತೆ ರೀಚ್ ಆಯ ಎಂಕ್ಲಡೆಗ್. ಅಮ್ಮನಕ್ಲು ರಿಕ್ಷಾಡ್ ಜತ್ತೇರು, ಯಾನ್ ಅಣ್ಣಲ ರೀಚ್ ಆದಿತ್ತ ಫಸ್ಟ್ಗೆ. ಇತ್ತೆ ಒಟ್ಟಿಗೆ ಪೋಯಿಂದ್ ಅಕ್ಲ್ನ ಇಲ್ಲಗ್. ಇತ್ತೆ ಪೋವೊಂದುಲ್ಲ. ಅಕಲ್ನ ದುಂಬು ಬೇತೆ ಇಲ್ಲಿತ್ತುಂಡು, ಮಾಡದೆಲ್ಲ ಇತ್ತುಂಡು. ಇತ್ತೆ ಇಂದೆತ್ತದ ಇತ್ತೆ ಪೊಸತ್ ಇಲ್ಲು ಕಟ್ಟುದೇರು. ನನ ಇಲ್ಲೊಕ್ಕೆಲ್ಲ ಮತ್ತೆ ಆಯೆರೆ ಉಂಡು. ಮ್ಯಾರೇಜ್ ಇಲ್ಲ ಮೊಕಲ್ನ ಬೇಗಡ್ ಉಂಡು. ಅಂಚ ಎನ್ನ ದೊಡ್ಡಪ್ಪನ ಮಗಲ್ ಆಪಲ್, ಅಂಚ ಖುಷಿ ಎಂಕ್ಲೆ ಪೂರ. ಉಂದು ಅಕ್ಲ್ನ ಪೊಸತ್ ಇಲ್ಲು ಕಟ್ಟುದ್ನ. ನನ ನೆತ್ತ ಇಲ್ಲೊಕ್ಕೆಲ್ ಮಾತ ಆಯೆರೆ ಉಂಡು. ಪೋಯಿನ ಕೂಡ್ಲೆ ಜ್ಯೂಸ್ ಇತ್ತುಂಡು, ಬಚ್ಚಂಗಾಯ್ದ ಜ್ಯೂಸ್ ಮಾತ ಪರ್ದು. ಅಪಗ ಎಂಕುಲು ಪೋನಗ ಆತ್ ಜನ ಇಜ್ಜಾಂಡಲ. ಅಂಚ ಡೆಕೋರೇಷನ್ ತೂಲೆ, ಸ್ಟೇಜ್ ಪೂರ ಡೆಕೋರೇಟ್ ಮಂತಿತ್ತೆರ್. ಎಂಕುಲು ಅಂಚ ಉಲಾಯಿ ಪೋದು ಕುಲೊಂದಿತ್ತ, ಇಲ್ಲು ಪೂರ ತೂವೊಂದಿತ್ತ ಎಂಚ ಕಟ್ಟುದೆರಿಂದ್. ಬೊಕ ಒಂತೆ ಪೊರ್ತುನಗ ಜನ ಬತ್ತೆರ್. ಬಿನ್ನೆರ್ನ ಕಡೆತಕುಲ್ಲ ಬತ್ತೆರ್, ಆನ ಕಡೆತಕುಲು ಬತ್ತುದು ಶಾಸ್ತ್ರ ಮಾತ ಇಪ್ಪುಂಡತ, ಅವು ಮಾತ ಮಲ್ತೊಂದಿತ್ತೆರ್. ಎದುರು ಎಂಕ್ಲೆಗ್ ತೋಜೊಂದಿಜ್ಜಾಂಡ್, ಮಾತ ಅಡ್ಡ ಉಂತುದಿತ್ತೆರ್ ಫೋಟೋಗ್ರಾಫರ್ ನಕುಲು. ಬೊಕ್ಕ ಅವು ಬಿನ್ನೆರ್ ಮಾತ ಇಪ್ಪುರತ, ಅಕಲ್ನ ಹಿರಿಯೆರ್, ಹಿರಿಯೆರ್ನಕುಲು ಮಾತ ಪಾತೆರ್ರೆ ಮಾತ ಇಪ್ಪುಂಡತ, ಅವು ಮಾತ ಅಂಚ ಎದುರು ಅಡ್ಡ ಇತ್ತೆರ್ ಅಕುಲು. ವೀಡಿಯೋ ಮನ್ಪೆರೆ ಆತಿಜಿ ಎಂಕ್ ಆತ್. ಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ಇದೆ, ಐನೆ ಯಾನ್ ಪಾಡೊಂದುಲ್ಲೆ. ಉಂದು ದಾದನ ಶಾಸ್ತ್ರ ಮಾತ ಮಂತೊಂದುಲ್ಲೆರ್, ಶಾಸ್ತ್ರ ಮಾತ ಇಪ್ಪುಂಡತ ಕೆಲವು ಅಂಚ. ಎಕ್ಸ್ಚೇಂಜ್, ರಿಂಗ್ ಎಕ್ಸ್ಚೇಂಜ್ ಮಂತಾಂಡ. ಅಲ್ಪ ತೂಜಿ ಬೊರ್ಚಿ ಯಾರ್ ರೋಸ್ ಬೊರ್ಚಿ. ಎಂಕಲ್ ಇತ್ತೆ ಕೈತಲ್ ಬೈದ. ಎಂಗೇಜ್ಮೆಂಟ್ ಆಪುನಿ ನೆಕ್ಸ್ಟ್ ದಿಲ್ಲಡೆ. ಒಂದು ಎಂಕಲ್ನ ರಿಲೇಷನ್ ದಿಲ್ಲ. ಅಂಚ ಮುಲ್ಪ ಬತ್ತರ ಪಾತೆರ್ದ್ ಪೋಕ ಅಂಗಡಿಗೆ ಬತ್ತೀನಿ. ಅವಳು ಮಸ್ತ್ ಜನ ಉಲ್ಲೆರ್. ಎಂಕ್ ವೀಡಿಯೋ ಮನ್ಪೆರ್ನೆ ಒಂದಿಜ್ಜಿ. ಪೂರ ಅಡ್ಡ ಉಂತುದೆರ್, ತೋಜುನೆ ಇಜ್ಜಿ. ಅಕಲ್ ರಿಂಗ್ ಎಕ್ಸ್ಚೇಂಜ್ ಮನ್ಪುನ ಮತ್ತೆ ದಾಲ ಎಂಕ್ ವೀಡಿಯೋ ಶೂಟ್ ಮನ್ಪೆರೆ ಆಯ್ಜಿ. ಅಂಚ ಇಡೆಗ್ ಬೈದ. ಮುಲ್ಪ ನನ ಚೂರು ಕುಲ್ಲುದು ಪಾತೆರ್ದ್ ಪೋಪುನಿ ಎಡೆಗ್ ಪಿರ. ಅಂಚ ಮುಲ್ಪ ಮಸ್ತ್ ಎಂಕ್ಲ ರಿಲೇಷನ್ ಎಲ್ಲ ಉಂಡು. ಬತ್ತಿನ ಒಂಜಿ ರಡ್ಡತ್ತು, ಸುಮಾರು ಉಂಡು. ಇತ್ತೆ ಫೋಟೋ ಸೆಷನ್ ಒಂದುಂಡು. ಎಂಕಲ್ ಲಾಸ್ಟ್ಗೆ ಮಾತೆರ್ನಲ ಆದ್ ಬೊಕ್ಕ ಏರ್ಲ ಇಜ್ಜಂಡ ಅಪಗ ಎಂಕುಲು ಫೋಟೋ ದೆಪ್ಪರೆ ಪೋಯಿನಿ. ಆತ್ನೈಡ್ ಎಂಕಲ್ ಕುಲೋಂದು ತೂವೊಂದಿತ್ತ. ಮಾತ ಫೋಟೋ ದೆಪ್ಪುನೇನ್ ಮಾತ ತೂವೊಂದಿತ್ತ. ಬೊಕ್ಕ ವನಸ್ದಲ್ಪಲ ರಶ್ ಇತ್ತುಂಡು. ಅಂಚಾದ್ ಪಿದೈ ಕುಲೋಂದು ಆಂಟಿನಕ್ಲು ಮಾತ ಇತ್ತೆರ್, ಪಾತೆರೊಂದಿತ್ತ. ಬೊಕ ಆರ್ ಆನುಲ್ಲೆರತ, ಆರ್ನ ಬರ್ಡೇಲ ಸೇಮ್ ಡೇ. ಅಂಚಾದ್ ಕೇಕ್ ಕಟ್ಟಿಂಗ್ ಪೂರ ಇತ್ತುಂಡು. ಎಂಕ್ ಓಲ ಮಾತ ಅಡ್ಡ ಉಂತಿತ್ತೆರ್. ಅಂಚಾದ್ ವೀಡಿಯೋ ದೆಪ್ಪೆರೆ ಆಯ್ಜಿ. ಆರ್ನ ಬರ್ಡೇದ ಲೆಕ್ಕಡ್ ಪೂರೆರೆಗ್ಲ ಲಾಡ್ ಇತ್ತುಂಡು, ಸ್ವೀಟ್. ಅಂಚ ತಿನೊಂದಿತ್ತ. ಒಂತೆ ಬಡಲ ಆವೊಂದಿತ್ತುಂಡು. ವನಸ್ದಲ್ಪ ರಶ್ ಇತ್ತುಂಡು. ಅಂಚಾದ್ ಕುಲ್ಲುದಿತ್ತ ಲಾಡ್ ತಿಕ್ಕುಂಡು. ಬೊಕ ಕೇಕ್ ಮಾತ ಇತ್ತುಂಡು. ಜಾಸ್ತಿ ಎಂಕ್ ವೀಡಿಯೋ ದೆಪ್ಪೆರ್ನೆ ಆಯ್ಜಿ. ಅವು ಒಂಜಿ ಫ್ಯಾಮಿಲಿ ಫಂಕ್ಷನ್ ಪನ್ನಗ ಫ್ಯಾಮಿಲಿ ದಕ್ಲ್ನೊಟ್ಟಿಗೆನೆ ಇಪ್ಪ, ವೀಡಿಯೋ ದೆಪ್ಪೆರೆಲ ಜಾಸ್ತಿ ನೆನಪಾಪುಜಿ ಅಂಚಾದ್. ಉಂದು ರಡ್ಡ್ ನಾಯಿಲ್ ತೂಲೆಗೆ, ಅಕಲ್ನ ಇಲ್ಲಲ್ ಇತ್ತುಂಡು. ಏತ್ ಕ್ಯೂಟ್ ಉಂಡು, ಮಸ್ತ್ ಕ್ಯೂಟ್ ಉಂಡು. ಉಂದು ಎಲ್ಯಪ್ಪುನಗ ಯಾನ್ ತೂದಿತ್ತೆ. ಉಂದು ಈತ್ ಮಲ್ಲ ಆದ್ ಬೊಕ ಯಾನ್ ತೂತಿಜಿ ನಾಯಿನ್. ಏತ್ ಶೋಕು ಉಂಡು, ಮಸ್ತ್ ಡಾಲ್ ದ ಲೆಕ ಇತ್ತುಂಡು. ಖುಷಿ ಆವೊಂದಿತ್ತುಂಡು. ಪೂರೆರ್ಲ ಬತ್ತಿನಕುಲು ಐನೇ ತೂವೊಂದಿತ್ತೆರ್. ಐತ ಫೋಟೋ ಮಾತ ದೆತ್ತೊಂದಿತ್ತೆರ್. ಐದ್ ಬೊಕ್ಕ ಅಜ್ಜಿ ಉಲ ಇತ್ತೆರ್. ಆರ್ನೊಟ್ಟಿಗೆ ಒಂಜಿ ಫೋಟೋ ದೆಪ್ಪಗಾಂದ್ ಎನ್ನ ಮಾಮಿಲ ತೊಂದ್ ಬತ್ತೆರ್. ಅಜ್ಜಿ ಪಂಡ ಎನ್ನ ಪೊಪ್ಪನ ಅಮ್ಮನ ಅಕ್ಕ, ಸ್ವಂತ ಅಕ್ಕಾರ್. ಅಂಚ ಐದ್ ಬೊಕ್ಕ ವನಸ್ ಮಾತ ಆಂಡ್ ಎಂಕಲ್ನ. ಅಲ್ಪ ಉಲ್ಲೇರ್ ಜನ ಹಾಕ್ಲ ತರ ತರ ತೂವತ್ತಿನ ಅಕ್ಕ ನಿಕ್ಲೆಗುಂದು ಅತಿ ಇಂಕು ಹುಡುಗಿ ಹಾಕೊಳ್ಳೋ. ಕಾಕಜಿ ಏತ್ ಶೋಕು, ಕಾಕಜಿ ಪೂ ಏತ್ ಶೋಕು ಉಂಟು. ಎಂಕಲ್ ಇತ್ತೆ ಪಿದಡಿಯ ಎಂಗೇಜ್ಮೆಂಟ್ ದಲ್ಪಾರ್ದು. ಎಂಕಲಿತ್ತೆ ಮುಕುಲ ಎನ್ನ ಚಿಕ್ಕಪ್ಪನ ಇಲ್ಲಲುಲ್ಲ. ಅಲ್ಪ ಪಂಡತ ರಿಲೇಷನ್ ಇಲ್ಲ, ಮುಲ್ಪ ಏತ್ಲ ಉಂಡು. ಅಂಚ ಇಡೆಗ್ ಬತ್ತೀನಿ, ಕಾಡ್ ಬೈದ. ಇತ್ತೆ ಬಯ್ಯ ಒಂದು ಬರ್ತಾರೆ. ಕಾಡ್ ಬೈದ. ಅಂಚ ಚೂರು ಕುಲ್ಲುದು ಪಾತೆರ್ದು ಮಾತ ಆಂಡ್. ನನ ಚಾ ಮಾತ ಪರ್ದು ಬೊಕ ಇಲ್ಲಡೆ ಪೋಪುನಿಂದ್. ಉಂದು ಪುಟ್ಟನ. ಆಯಗ್ ಮೀನ್ ಪಂಡ ಮಸ್ತ್ ಇಷ್ಟ ಗೈಸ್, ಮಸ್ತ್ ಪಂಡ ಮಸ್ತ್ ಇಷ್ಟ. ಮೀನ್ ಒಲ್ಪ ಮೀನ್ ತಿಕ್ಕುಂಡಲ ಕೊನತ್ದ್ ಸಾಂಕುವೆ ಇಂಚ. ಪಾಪ ಮಸ್ತ್ ಸಾಂಕುದಿತ್ತೆ ಅಪಗ ಒರ, ಪೂರ ಸೈತ್ಂಡ್. ಬೊಕ ಆಂಟಿ ಆರ್ ತರಕಾರಿ ಮಾತ ಉಂದು ಮನ್ಪುನು ಪಂಡ ಅರೆಗ್ ಬಾರಿ ಇಷ್ಟ. ಬಸಳೆ ಮಾತ ಇತ್ತುಂಡು. ಬೊಕ ಮನೊಲಿ, ಬೊಕ ಮುಸುಂಬಿದ ಮರ ಮಾತ ಉಂಡು. ಎಂಕ್ ಒವ್ಲ ಎಂಕ್ ವೀಡಿಯೋ ಮನ್ಪೆರೆ ಆತಿಜಿ ಗೈಸ್. ಅವು ಮಾತ ಜಾಲಿಡ್ ಇಪ್ಪುನಗ ದಾಲ ನೆನಪೇ ಆಪುಜಿ ವೀಡಿಯೋ ಮನ್ಪೊಡುಂದು. ಅಂಚಾದ್ ಬಸಳೆ ತೂಲೆ ಏತ್ ಶೋಕು ಉಂಡು. ಮನಕ್ಲ್ ಮಾತ ಜೈದೆರ್. ಯಾನ್ ಇಂಚಿದ ರೂಮುಡು ಉಲ್ಲೆ ಕುಲೋಂಡೆ. ಅಂಚ ಅಕ್ಲ್ ಮಾತ ಜೈದೆರ್. ಕೆಲವುದಕ್ಲ್ ನಿದ್ರೆ ಮಂತುದೆರ್, ಕೆಲವುದಕ್ಲ್ ಪಾತೆರೊಂದುಲ್ಲೆರ್. ಅಂಚ ಯಾನ್ ಚೂರು ಇಡೆಗ್ ಬತ್ತೆ, ಚೂರು ರೆಸ್ಟ್ ಮನ್ಪುಗಾಂದ್. ಬಚ್ಚಿ ಸ್ವಲ್ಪ ಎಂಗೇಜ್ಮೆಂಟ್ ಅಲ್ಪ ಸರಿ ವನಸ್ ಮನ್ಪೆರಲ ಆಯ್ಜಿ. ಬೇಗಾರ ಒಂದಿತ್ತುಂಡು, ಶೆಕೆಕ್ ಮಾತ ವನಸ್ ಮನ್ಪೆರಲ ಆಪುಜತ ಸರಿ. ಅಂಚ ಬತ್ತದ ಮುಲ್ಪ ಸ್ಪ್ರೈಟ್ ಮಾತ ಬರ್ಯೆ, ತಿಂತದ ಮಾತ ಆಂಡ್. ನನ ಅವೇ ಚಾ ದೀಪೆ ಕಂಡೀರ್. ಚಾ ಮಾತ ಪರ್ದು ಬೊಕ ಇಲ್ಲಡೆ ಹೋಗು. A few moments later. ಎಂಕುಲು ಬತ್ತಿನ ಆತ್ರಿ ಇಲ್ಲಗ್. ಬಚ್ಚಿದ್ಕೊಂಡು ಚಿಕ್ಕಪ್ಪ ಏನಲ್ಲ ಬೊಕ್ಕ ಮಾಮಿಲ್ಲ ಗಾಡಿಡ್ ಬುಡಿಯೆರ್. ಬೊಕ್ಕ ಅಮ್ಮಲ ಪಿರೊಂಜಿ ಆಂಟಿನ ಅಣ್ಣನೊಟ್ಟಿಗೆ ಬತ್ತೆರ್. ಅಂಚ ಬತ್ತದ ಎತ್ತಿಯ ಇಲ್ಲಡೆ. ನನ ಚೂರು ಫ್ರೆಶ್ ಆವೊಡು. ಬಚ್ಚಿದ್ ಪೋಂಡು ಎಂಕ್. ಒಂಜಿ ಫಂಕ್ಷನ್ ಪೋಪುನು ಪಂಡ ಖುಷಿ, ಬತ್ತದ ಕಾತೆ ಬಚ್ಚುಂಡದ ಅಂಚ. ಓಕೆ ಗೈಸ್, ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ದಾಲ ತೀರುಜಿ. ನಾನು ಒಂತೆ ಆರಾಮ ಕುಲ್ಲೊಡು. ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you so much.